ಹಾಯ್ ಹಲೋ ನಮಸ್ತೆ ಮಾತಾರೆಗ್ಲ ಯಾನೇನು ಆಲ್ಮೋಸ್ಟ್ 1.5 ವರ್ಷ ಆಯ್ನು ಹಿಡ್ದಕ್ಕ ಕಟ್ಟಿಂಗ್ ಶಾಪ್ ಒಪ್ಪೊಂದಲ್ಲೇ ದಯಪಂಡ ನಾನು 1.5 ವರ್ಷದ ಕಂಟಿನ್ಯೂ ಅದು ನಾನು ಕುಜಲ್ ಬಿಡ್ದಿದ್ದೆ ಸೊ ಇನ್ನು ನಾನು ಕುಜಲ್ ಕಟ್ಕೊಂಡು ಬಂದಿಲ್ಲ ಬೇಜಾರ್ಲ ತುಕ್ಕ ಇತ್ತದ ಅದು ಇತ್ತೆ ಒಂದು ಎಕ್ಕಲ ಬುಕ್ಕ ದೆತ್ತದ ಐನೂರ್ದು ಕೆಂಚ ತೋಜನೊಂದು ಬೋರ್ ತೋಜ್ಜತ ಅವೇ ಅಲ್ಲ ತುಯ್ಯ ಹೆಂಗಿರ್ಕ ಮಚ್ಚಿ ಇತ್ತನ ಕಟ್ಟಿಂಗ್ ಮಂತಾಂಡು ಇತ್ತನ ಬಿಫೋರ್ ಆಫ್ಟರ್ ದ ಫೋಟೋ ಪಾಡುವೆ ಸೊ ಓ ಶೋಕ್ ತೋಜನ್ ಪಂಡದು ಕಮೆಂಟ್ ಮಾಡ್ಲಿ ಬಾಯ್.